ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಎನ್ ಕೆ ಬ್ರದರ್ಸ್ ಯೂಟ್ಯೂಬ್ ಚಾನಲ್ ಮಸ್ತ್ ಟೈಮ್ ಹೊಡೆದಕ್ಕೆ ಆ್ಯಂಡ್ ಕೂಡ ವಿಡಿಯೋ ಮಂತೊಂದುಲ್ಲ ನಿಕ್ಲಿಗೆ ಮಂತ್ ಎಲ್ಲ ಗೊತ್ತಿಪ್ಪ ಪ್ರಕಾರ ಈ ಮಂತದ ಬಿಗ್ ಬಿಲಿಯನ್ಸ್ ಡೇ ಸ್ಟಾರ್ಟ್ ಆತಂಡು ಸೊ ಇನ್ನೊಂಜಿ ಎಲ್ಯ ಪರ್ಚೇಸ್ ಮನ್ಪುಗ ಅಂದು ನಮ್ಮಲ್ಲ ಟ್ರೈ ಮನ್ಪುಗ ಸೊ ಎಂಚ ಉಂಡು ದಾಯ್ತದಾನೆ ಅಂದು ಸೊ ಲೆಟ್ಸ್ ಗೋ ಗೈಸ್ ನಮ್ಮ ಇತ್ತೆ ಒಂಜಿ ಮೇ ಬಿ ಮೊಬೈಲ್ ಒಲ್ಲ ತುಕ ಮೊಬೈಲ್ ಮಿನಿ ಬುಕ್ ಮನ್ಪುಗ ನೆತ್ತ ಬುಕ್ಕಿಂಗ್ ಇತ್ತೆ ಪಾಡ್ಬೇಕು ತುಲೆ ಪೋಯಿ ನಮ್ಮ ಎಲ್ಲಿ ಒಂಜಿ ಬುಕ್ ಮನ್ಪುಗಿನಿ ಇತ್ತೆ ನಮ್ಮ ಆಲ್ರೆಡಿ ಇತ್ತೆ ನಮ್ಮ ಜವನ್ ಎತ್ತು ಓನುಲ್ಲೆ ಬಿಗ್ ಬಿಲಿಯನ್ಸ್ ಡೇದ ಈನಪ್ಪ ಪರ್ಚೇಸ್ ಅಮ್ಮನ ಅಂದು ತುಲೆ ನಮ್ಮ ದಾದ ಪರ್ಚೇಸ್ ಅಂಪುಗ ದಾದನ್ ಬ್ರೋ ತೂವೊಂದುಲ್ಲೆ ದಾದ ಮತ್ತೊಂದು ಅಂಜಿ ನಮ್ಮನ ರಿಯಲ್ಮಿ ದಿಪ್ಪುಗಂದು ರಿಯಲ್ಮಿ ಐಫೋನ್ ಪೂರ ವೈರ್ ಕಮ್ಮಿ ಉಂಡು ನಿಕ್ಲೆಗ್ ತೂಪ್ ಮಾಡ ತೂಲೆ ಐಫೋನ್ ಬೋಡ್ಸಿ ಉರಣಿದ ಎತ್ತುನತ ಐಫೋನ್ ಒಂಜಿ ಆಲ್ರೆಡಿ ಐಪ್ಯಾಡ್ ಉಂಡು ಎತ್ತು ನಮ್ಮ ಓ ಸೆಲೆಕ್ಟ್ ಅಮ್ಮನ ಅಂದು ನನ್ನ ಡಿಸೈಡ್ ಆತುಜಿ ತುಕ ಫಾಸ್ಟ್ ಆದ ಬರೋಡು ನಂಗಿತ್ತೆ ಸೊ ಅಂಚ ಓಣ್ಲ ತೂಕ ನಮ್ಮ ಫಾಸ್ಟ್ ಆದ ಬರ್ಪ್ಲೆಕ್ಕ ಒಂಜಿ ಎಲ್ಲಿಯ ಪ್ರಾಡಕ್ಟ್ ನಮ್ಮ ಇನಿ ಮನ್ಪೊಡೆ ದಾಯ್ತಲ್ಲ ವಾಡು 5G ಫೋನ್ ಹೆಂಗೆ ಮನ್ಪುಗ 5G 4G ತೋಚು ನಿಕ್ಲೆಗ್ ಒಂದು ರಿಯಲ್ಮಿ ಎಂಚ ಉಂಡು P3 ಉಂಡು ಏತು ಪತ್ತ ಫೈನ್ ಬ್ರೋ ಓಣ್ಲ ಓಕೆ ಡೆಲಿವರಿ ಇಚ್ಚು ಮಾರ ಡೆಲಿವರಿ ಒಂದುಂಟು ಓ ಜಿ ಬಿ 50 MP ಕ್ಯಾಮರಾ 80 50 MP 10,000 ವಿತ್ ಸ್ಪೆಸಿಫಿಕ್ ಲೆಟ್ಸ್ ಟ್ರೈ ಬ್ರೋ ಲೆಟ್ಸ್ ಟ್ರೈ ದಿಸ್ ಕಾರ್ಡ್ ಆಫರ್ ಪೂರ ಉಂಡ ಉಂಡು ಕಾರ್ಡ್ ಆಫರ್ ಇಂಚಿನ 150 ಆಫರ್ ಇಂಚಿನ ಎಂಪಿನ ಕುರೆ ಕಟ್ಟು ಮಾರೆ ಆಫರ್ ಕೊರ್ಲೆಣ್ಣ ಆಫರ್ 10% ಮಾತ್ರ ಕೊಡ್ತಾರೆ 10% ರಿವ್ಯೂಂಗ್ ತುಲ ರಿವ್ಯೂ ಎಂಚ ಉಂಡು ಬ್ಯಾಟ್ರಿ ಓಕೆ ಕ್ಯಾಮರಾ ಅಲ್ಪರ್ದಾಡಿಗೆ ರಿಯಲ್ಮಿದ ಕ್ಲೀನ್ ತೂತಾರೆ ಕ್ಯಾಮರಾ ಆಂಡ್ರಾಯ್ಡ್ದ ಕ್ಯಾಮರಾ ಅಂಚನೆ ಲೆಟ್ಸ್ ಬುಕ್ ಬ್ರೋ ಬೈ ನಾವ್ ಪ್ಲಸ್ ನಿಕ್ಲೆ 17 ಸೂಪರ್ ಕಾಯಿನ್ ಅತವು ಅವು ಯೂಸ್ ಆಯ್ನಾ ನೇಕ್ ತಿಕ್ಕುಜಾ ಸೂಪರ್ ಕಾಯಿನ್ ನೆಕ್ ಬುಕ್ ಮಾಡಿ ಬುಕ್ ದಿಕ್ಕುನು ಓಕೆ ಫಾಸ್ಟೆಸ್ಟ್ ಡೆಲಿವರಿ ನಂಗೆ ಇತ್ತೆ ಎತ್ತು 7 ಮಿನಿಟ್ಸ್ ಅಂದು ಮತ್ತೆ ನಮ್ಮ ಕಾರ್ಡ್ ಯೂಸ್ ಅಂಬೋಕ ಆರ್ಡರ್ ಪ್ಲೇಸ್ ಅನಬಿ ಎಸ್ ಆರ್ಡರ್ ಐಫೋನ್ ಹತ್ತು ಜಸ್ಟ್ ಕಮ್ಮಿ ಇದು ಅಂಜಿತೆ ತೊನ್ಕಂದು ಬಿಗ್ ಬಿಲಿಯನ್ ಡೇಸ್ ಟೆಸ್ಟ್ ಮಲ್ಪುನ ಏ ಬರ್ಪುಂಡು ಇಜ್ಜ ತೂಕಂದು ಒಂಜಿ ಕೆಲವು ಕ್ಯಾನ್ಸಲ್ ಆಪುನು ಪನೊಂದು ಇತ್ತಿರತ ಸೊ ತುಲೆ ನಮ್ಮನ ಬುಕ್ ಆಂಡ್ ಮೊಬೈಲ್ ತೂಕ ಐತೆ 7 ನಿಮಿಷ ಬರ್ಪುಂಡು 5 ನಿಮಿಷ ಬರ್ಪುಂಡು ತೂಗಿತರು 5 ನಿಮಿಷ ಏತು ನೀವು ಓಪನ್ ಮಾಡ್ತೀರಾ ನೀವೇ ಓಪನ್ ಮಾಡಿ ಸರ್ ಓಕೆ ಓಪನ್ ಮೂಲೆ ಪರ ಇವತ್ತು ಇಲ್ಲಿ ಓಪನ್ ಮಾಡಿ ಹಾಂ ಮಾಡಿ ಬನ್ನಿ ಏ ಯಾಕಂದ್ರೆ ಚಾರ್ ಪಡ ಬ್ರೋಗು ಚಾರ್ ಕೊಡ್ಲಿ ಬೀಸತ್ತಿದ್ಯಾ ಬನ್ನಿ ಬನ್ನಿ ಕೂತ್ಕೊಳ್ಳಿ ಬ್ರೋ ಅನ್ಬಾಕ್ಸಿಂಗ್ ಅವನು ಒಂದು ಸ್ಟಿಕ್ಕರ್ ಏ ಬಾಯಿ ಪೂರ ನಿಕಲ ಯಾರು ಬೀಗದ ಕೀಡೆ ತೆಪ್ಪರ್ ಮಾರೆ ಬೈಕ್ ಒಂದು ಅಶ್ವತ್ಥ ಏತೇತ್ ಕೀ ಓಪನ್ ಆದದೆ ವೀಸಾ ತಿಡದೆಪ್ಪ ಇಂಚಿ ಇಂಚಿ ನನ್ನ ನಮ್ಮ ರೀತು ಬ್ರೋತು ಉಂಡೈತೆ ಕೊಂಚ ಕಮೆಂಟ್ ಮಾಡೈತೆ ಹೋಗ್ಯಾ ಬಾಯ್ ಹೋಗ್ಯಾ ಅನ್ಬಾಕ್ಸಿಂಗ್ ಹೊರ ಯಾರು ತೋಲೆ ಅಣ್ಣ ಇರ್ತು ಹೊಡಚಿನ ಭಯಪಡ ಚಾರ್ಜರ್ ಮಲ್ಲ ಉಂಟು ವಾವ್
ಆಡತ್ತಾ ಯಾವತ್ತ ಐತೆ ಮನ್ಪು ಆನ್ ಕರ ಬೈ ಡ್ಯಾಮೇಜ್ ಇಂಚಿನ ಬಾಕ್ಸ್ ಪೀಸ್ ಅದನ್ನೊಂಚೂರು ಫೋಟೋ ತೆತ್ತಾನೆ ಅವ್ರಿಗೆ ಪ್ರೊಸೆಸ್ ಉಂಟು ಕಂಪ್ಲೀಟ್ ಹಚ್ಚಿಜಿ ನಮ್ಮ ಕುಡರ ಅನ್ಬಾಕ್ಸ್ ಮನ್ಪೋಡು ನೆನ್ನೋರ ನೇಲಿ ಉಂಡು ಮೋರೆ ನೆಟ್ ಚಾರ್ಜರ್ಲ ಕೊರ್ಪೇರದ ಅವು ತಿಕ್ಕಡೆ ಆಂಡ್ರಾಯ್ಡ್ಗ್ಲ ನೆಕ್ಲ ಚೇಂಜಸ್ ಇಪ್ಪುಂಡು ನಿನ್ನ ತಿಕ್ಕರಳಿ ಆಂಡ್ರಾಯ್ಡ್ದ ಇಂದು ಸ್ಲಾಟ್ ಚೇಂಜ್ ಆಯ್ತಾ ತಿಕ್ಕಾರ ಬಲ್ಲಿ ಆಂಡ್ರಾಯ್ಡ್ ದಕ್ಲರ ತೂಲೆ ಐಫೋನ್ದ ಚಾರ್ಜಸ್ ಇತ್ತನಿಕ್ಲ ತಿಕ್ಕಾರ ಪೋಡ್ಸಿನೆಕ್ ಬಾಯ್ಸ್ ತೂಲೆ ರಿಯಲ್ಮಿ P3X ಒಂದು 6128 5G ಫೋನ್ ಓಪನ್ ಮಲ್ತ ಆತನ ಆಲ್ರೆಡಿ ಕುಡರ ಓಪನ್ ಅಂಪುಗ ಸೊ ಒಂದೊಂಜಿ ಕವರ್ ಬಾಕ್ಸ್ ಆಯ್ತಾ ಓ ವಾವ್ ಕವರ್ ಫ್ರೀ ಕೊಡ್ತೀರಿ ಕವರ್ 100 ರೂಪಾಯಿದ ಕವರ್ ಫ್ರೀ ಕೊಡ್ತೀರಿ ರಿಯಲ್ಮಿ ಕವರ್ ಒಂಜಿ ಕೊಡ್ತೀರಿ ಸೈಡ್ ಮೇಲೆ ರಾಕೋ ದಿಸ್ ಈಸ್ ದ ಫೋನ್ ಗೈಸ್ ಹೌ ಇಸ್ ದಟ್ नया फ़ोन अभी अभी लिया हमने तो देख लीजिए कैसे है तो बढ़िया पकड़ने के लिए बहुत अच्छा लग रहा है ಚೂರು ಲೈಟ್ ವೆಯ್ಟ್ ಅದುಂಡು ಇತ್ತೆ ಯೂಸ್ ಮಂತದಲ್ಲ ಗೊತ್ತುಜಿ ಕ್ಯಾಮರಾ ಒಂದು ಯೂಸ್ ಮಂತಿಜಿ ಒಂಜಿ 600 ಗ್ರಾಮ್ಸ್ ಇಪ್ಪ 600 ಗ್ರಾಮ್ ಒಂದು ಸಕ್ಕರೆ ಈ ಮಾಜನೆ ಮೊಬೈಲ್ 600 ಗ್ರಾಮ್ ಬರ್ಪುಂಡು ನಿಜ್ಜಿ ಬರ್ಪುಂಡು ಕವರ್ ಓಕೆ ಮೊಬೈಲ್ ನ ಸೈಡ್ ದಿಕ್ಕ ಬಾಕ್ಸ್ ಬಿಟ್ಸ್ ತುಲೆ ನಂಕ್ 45 ವೋಲ್ಟ್ ದ ನಂಕ್ ಸೂಪರ್ ಚಾರ್ಜರ್ ಒಂಜುಂಡು ಅಂಚನೆ ಐತೊಟ್ಟುಗು ನಂಕ್ ಕೇಬಲ್ ಕುರ್ತೇರು ಒಂದು 2 ಮೀಟರ 1 ಮೀಟರ 1 ಮೀಟರ ಮೇ ಬಿ ಬರ್ಪನಲೆ ಜಿ ತುಕ ಸೈಡ್ ಇಪ್ಪಡಂಚೆ ನಂಕ್ ಡೆಟ್ ಒಂಜಿ ಆಂಡ್ರಾಯ್ಡ್ ಒಂಜಿ ಎಡ್ಡೆ ವಿಚಾರ ಪಂಡ ಐತೆ ನಂಕ್ ಚಾರ್ಜರ್ ಒಂಜಿ ಕೊರ್ಪೇರಂದು ನೆನ್ ಓಪನ್ ಎಂಚವು ಐನು ಹೊತ್ತು ಎಂಚು ಇಂಗ್ಲಿಷ್ ನೆಟ್ ಇತ್ತೆ ಫುಲ್ ಸೆಟಪ್ ಮಲ್ಪೊಡಾತೆ ये क्या भाई एंड्रॉइड स्किप डिवाइस आईपैड स्किप कर रहा था स्किप कर गेटिंग रेडी यस गेस्चर पूरा बुक दिक्क नामा Realme get started boys ಫೈನಲಿ ನನ್ನ ಅವು ಒಂದು ನಿಪ್ಪುಂಡು ನೆಟ್ ಓಕೆ ಕ್ಯಾಮರಾ ಪತ್ತಗ ಓ ಇಂಚಿನ ಬ್ರೋ ಕ್ಯಾಮರಾ ತುಳಿ ಇಂಚುಂಡು ಇಂಚಿನ ಡೋಂಟ್ ಅಲೋ ಏ ಕ್ಯಾನ್ಸಲ್ ಕೊಡು ಕ್ಯಾಮರಾ ಒಲೆ ಹೆಡ್ ಉಂಟದಾ ಅಲ್ಲ 50 MP ಕ್ಯಾಮರಾ ಅಯ್ಯೋ ಪೋರ್ಟ್ರೇಟ್ ಶೋ ಬರ್ಪುಂಡು ನೈಟ್ ಮೋಡ್ ವಿಡಿಯೋ ಸ್ಟ್ರೀಟ್ మన ಹರ್ಷಿತ್ನ 15 Pro Max ಇದ್ದು ಒಂದೇ ಅವ ಅಂದ ರಪ್ಪ ಬರ್ಪುಂಡು ಯಾಕೆ ತಿಪ್ಪುರಲ್ಲ ಗೊತ್ತಿಜಿ ಬಿಹಾರದ ಐತಲೆ ಗುಲ್ಲಿ ಭೋಜ್ಪುರಿ ಫೋನ್ ಅಂಚನೆ ನಮ್ಮ ಸೆಟ್ ಓ ಗೇಮ್ಸ್ ಪೂರ ಕೊಡ್ತೀರಿ ಬ್ರೋ ಒಂಜನ ತೀರೋಜಿ ಪೂರ ಫಸ್ಟ್ ಗೇಟ್ ಸ್ನ್ಯಾಪ್ಚಾಟ್ ಇದ್ದಕ್ಕೆ ಸ್ನ್ಯಾಪ್ ಚೆಕ್ ಈಗ ಪೂರ ದಾಳಿ ಅಂದ್ರೆ ಗೊತ್ತಿಜಿ तो लगता है फास्ट है भाई ये थर्ड सब अबाउट सिस्टम ने टेंशन ಗೊತ್ತು ಜಿಂಕ್ ನೆಟ್ ಅವು ಒಂದು ಆಂಡ್ರಾಯ್ಡ್ ಯೂಸ್ 2.45 ये थर्ड से डिस्प्ले में इनके अंत Realme वो P3X ಅಂಚ ಬುಕ್ಕ ನೆಟ್ ದಾಯ್ತ ಬ್ರೋ ಎಂಚ ಬ್ರೋ ಒಂದು ಹೊತ್ತುನ ನಾವು ಆಂಡ್ರಾಯ್ಡ್ ನಾವು ಎಂಕ್ಲಾಗ ಐಡಿಯಾ ये क्या हुआ भाई ಈ ಮೊಬೈಲ್ ನಂಕ್ ಇತ್ತೆ ನಾರ್ಮಲ್ ಡೇಸ್ ದಾಂಡ 15-16,000 ಏನದಾನ ತಿಕ್ಕುನು ಸೊ ಇತ್ತೆ ನಮ್ಮ ಬಿಗ್ ಬಿಲಿಯನ್ಸ್ ಡೇಗ್ ನಮ್ಮ 11,000 ಮುಟ ನಂಗೆ ಆಂಡಿತ್ತೆ ಸೊ ನಿಕ್ಲಿಯರ್ ಪರ್ಚೇಸ್ ನಕ್ಲಿ ಇತ್ತಂಡ ಐತೆ ಬಿಗ್ ಬಿಲಿಯನ್ಸ್ ಡೇಗೆ ನಿಕ್ಲೆಗ್ ಐನತ್ತು ಪೂರ ಚೀಪ್ ರೇಟ್ ತಿಕ್ಕೊಂದು ಸೊ ನಿಕ್ಲ ಟ್ರೈ ಮನ್ಪೋಲಿ ನಿಕ್ಲೆಗ್ ಒಂಜಿ ಡಿಸ್ಕೌಂಟ್ ಆದ ತಿಕ್ಕು ನಿಕ್ಲೆ ಕಾರ್ಡ್ ಆಫರ್ ಬುಕ್ ಜಾಸ್ತಿ ಕಾರ್ಡ್ ಆಫರ್ ಕೂಡ ನಿಕ್ಲೆ SBI ಇಲ್ಲ ICICI ನಿಕ್ಲೆ ತಿಕ್ಕುನಂಚ ಸೊ ನಿಕ್ಲ ಡೆಫಿನೆಟ್ಲ ಟ್ರೈ ಮನ್ಪುಲೆ ಇತ್ತೆ ಆಫರ್ ಅಂತೂ ಕಡಿಮೆ ಉಂಡು ನನ್ನ ಪರ್ಬಗ್ಲ ದಸರಾಗ್ಲ ನಲ್ಲ ಆಫರ್ ಅದು ತಿಕ್ಕುಲು ಸೊ ಇತ್ತೆ ಬಿಗ್ ಬಿಲಿಯನ್ಸ್ ಡೇಗೆ ನಿಕ್ಲೆ ಖಂಡಿತ ಅದು ಆಫರ್ ಉಂಡೇ ಉಂಡು ಚೆಕ್ಔಟ್ ಮಾಡ್ತಾರೆ ನಿಕ್ಲ ಫ್ಲಿಪ್ಕಾರ್ಟ್ ಅಮೆಝಾನ್ ಗೈಸ್ ಹಿಂಗೆ ಇತ್ತೆ ಅತ್ತೆ ನಮ್ಮ ಈ ಫೋನ್ ಪರ್ಚೇಸ್ ಮಲ್ತಾ ಸೊ ನಮ್ಮ ಒಂದು ನಾರ್ಮಲ್ ಯೂಸ್ಗೂ ನಂಗೆ ಯೂಸ್ ಮಾಡ್ಕೊಳ್ಳಿ ಸೊ ನಂಗೆ ನೆಟ್ ಮಜಾ ನೈ ಆಯ ಬಾಯಿ
हमको और मज़ा चाहिए तो लेकिन हम और एक मोबाइल कर सकता हो भाई तो निंग्लिते ನಮ್ಮ ನಾನು ಪರ್ಚೇಸ್ ಮಾಡ್ಪೋ ಬಲೆ ಇತ್ತೆ ಒಂಜಿ ಆಲ್ರೆಡಿ ಇತ್ತೆ ಬತ್ತುಂಡು ಎಸ್ ತುಲೆ ಎಂಕ್ಲೆನ ನನ್ನೊಂಜಿ ಮೊಬೈಲ್ ಇತ್ತೆ ಆರ್ಡ್ರ್ ಮನ್ಪುನ ಪೋಂದುಲ್ಲ IQ10 ಒಂದು ಕಾಸ್ಟ್ ಬೈದು 36. ಗೈಸ್ ಫೈನಲಿ ನಮ್ಮ ಆರ್ಡ್ರ್ ಬತ್ತುಂಡು ರಡ್ಡೆ ಮೊಬೈಲ್ ಉಂದು ನಮ್ಮ ಆರ್ಡ್ರ್ ಮಲ್ತುನಂಚಿನ ಬಲೆ ನಮ್ಮ ಇತ್ತೆ ಅನ್ಬಾಕ್ಸ್ ಮನ್ಪುಗ ದೇ ಫೈನಲಿ ನಮ್ಮ ಫ್ಲಿಪ್ಕಾರ್ಟ್ದ ಆರ್ಡ್ರ್ ಬತ್ತುಂಡು ಜಾಸ್ತಿ ಲೇಟ್ ಅಮ್ಮನ ಬುರ್ಚಿ ನಮ್ಮ ನೆನ್ನೊಂಜಿ ಅನ್ಬಾಕ್ಸ್ ಮನ್ಪುಗ ನಿಕ್ಲೆಗೆ ಏನು ತೋಜಾವೆ ಓ ಮೊಬೈಲ್ ತೆತ್ತ ಅಂದ ಪಂಡದು ಏನು ನಿಕ್ಲಿಗೆ ತೋಜುಡು ಸೊ ಕತ್ತೇರಿ ಇದು ಕಟ್ ಮಂತಂದು ಓಕೆ ಗಾಯ್ಸ್ ನಾನು ಐತೆ ಓಪನ್ ಮಾಡ್ತದ ದಾದ ಬ್ರೋ ಈಚ ಒಂದು ಬಲ ಹೋಯ್ ಬ್ರೋ ಬರೋದಂಜಿ ಬಾಕ್ಸ್ ಫೈನಲಿ ನಮ್ಮ ಫೋನ್ IQ Neo 10R IQ Neo 10R ಎನ್ನಿತ್ತೆ ಓಪನ್ ಮಾಡ್ತುಗ ನಮ್ಮ yes this is open ಇದೀಗ ಬಾಕ್ಸ್ ಪೀಸ್ box piece let's open this box guys wow ಸುರುಕು ಬಾಕ್ಸ್ ಇದ್ದಾಯ್ತು ನಮ್ಮ ಸುರುಕು ತುಕ ಬಾಕ್ಸ್ ಕವರ್ ಬುಕ್ಕ ಒಂದೊಂಜಿ ಮ್ಯಾನ್ವಲ್ ಸೈಡ್ ದಿಕ್ಕ ವಾ ಕವರ್ ಟ್ರಾನ್ಸ್ಪರೆಂಟ್ ಕವರ್ ಕೊಡ್ತೇರು ಕಮ್ಮಿದ ಕವರ್ ಅಂಚನೆ ಒಂದೊಂಜಿ ಇಜೆಕ್ಟರ್ ಚಾರ್ಜರ್ ಒಂದು ವಿವೋ ಚಾರ್ಜರ್ ಫ್ಲಾಶ್ ಲೈಟ್ ಚಾರ್ಜರ್ 8 ವೋಲ್ಟ್ ನೆಟ್ ಬರೆತ್ತಿಜಿ 65 ಐ ಥಿಂಕ್ ಓಕೆ ಅರೌಂಡ್ 45 ಇಂಚ ಪೂರ ಮಲ್ಲ ನಿಪ್ಪುಡು ಅಂಚನೆ ಚಾರ್ಜರ್ ಕೇಬಲ್ ಎಲ್ಲ ಉಂಡು ಸೊ ನೆನ್ನು ಅಂಚನೆ ಬರಿಕ್ ದೀಕ ಇತ್ತ ನಮ್ಮ ಮೈನ್ ಚೀಸ್ಗೆ ತೂಕ ನಮ್ಮ ಬಾಕ್ಸ್ ಸುರು ನಮ್ಮ ಸೈಡ್ ದೀಕ చెప్పాడు ಗಾಯ್ಸ್ ಕವರ್ ಕೊಡ್ತಿರೋಂಜಿ ಕವರ್ ನಮ್ಮ ಇಂಚಲ ಕವರ್ ವಾವ್ ತುಜಲ ಚೂರು ಕ್ಯಾಮರಾ ಪೂರ ಬ್ಯಾಕ್ ತಿರ್ಗ ಪತ್ತರ ಚೂರು ಲೈಟ್ ವೆಯ್ಟ್ ಅಲ್ಲ IQ10R IQ Neo 10R ಕಲರ್ ರೆಡ್ ಶೇಡೆಡ್ ಕಲರ್ ಕೊಡ್ತಾರೆ IQ Neo 10R ಒಂದು 256 GB ಫೋನು ಒಂದು ರೆಡ್ ಕ್ಯಾಮರಾ ಫ್ಲ್ಯಾಶ್ ಮುಪ್ಪೊಂದು ಅದನ್ನು ಸೆನ್ಸರ್ ಲೆಕ್ಕ ಕೊಡ್ತೇವೆ ನೆಟ್ ನಿಕ್ಲೆಗ್ ಫಿಂಗರ್ ಇಟ್ ಬರ್ಕೊಂಡು ಆಯ್ತು ಗೊತ್ತು ಜಿಂಕ್ಲ ಏನು ಐತೇನೆ ಓಪನ್ ಮಾಡ್ತಿರತ್ತೆ ಸೊ ಟೈಪ್ ಸೀದ ಚಾರ್ಜರ್ ಕಲರ್ ತೊಲೆ ಸಖತ್ತಾದ ನಂಗೆ ಕಲರ್ वाव चलिए हम शुरू करते हैं अब ओपन पावर ऑन गाइस IQ ದ ಪವರ್ ಆನ್ ಒಂದು ಇತ್ತೆ 5G ಆಂಡ್ರಾಯ್ಡ್ ಫೋನ್ ವಾವ್ ಹಲೋ ಸ್ಟಾರ್ಟ್ ಇಂಚ ಅವರು ನಾರ್ಮಲ್ ಒಂದು ಆ್ಯಕ್ಚುಲಿ ಪೂರ ನಾರ್ಮಲ್ ನಮ್ಮ ಅಂಚನೆ 100 ಟು ಸ್ಕಿಪ್ ಬರೋದಂದ್ರೆ ಸೆಟಪ್ ಸೆಟ್ ಆಫ್ಲೈನ್ ಕಂಟಿನ್ಯೂ ಫೇಸ್ ಲಾಕ್ ಸ್ಕಿಪ್ಪು ಪೂರ ಸ್ಕಿಪ್ ಮಂತಂದಲ್ಲ ಓಕೆ ಅಗ್ರಿ ಡಿಸ್ಅಗ್ರಿ ಎಸ್ ನೆಕ್ಸ್ಟ್ ಸ್ಕಿಪ್ ನೈನ್ ಸ್ಕಿಪ್ ಮಂತಂದು चलिए हम शुरू करते हैं भाई सेटिंग पोई ನಮ್ಮ IQ ಅಕೌಂಟ್ ಸ್ಟೋರೇಜ್ ಇಲ್ಲ ಚೆಕ್ ಔಟ್ ದ ಸ್ಟೋರೇಜ್ ಅಬೌಟ್ ನ್ಯೂ 10R ಕೊಡ್ತಾರೆ ರೇಟ್ ಸ್ನ್ಯಾಪ್ಡ್ರಾಗನ್ 3.6 Hz ಸ್ನ್ಯಾಪ್ಡ್ರಾಗನ್ 8S Gen ಮೊಬೈಲ್ 3 ಪ್ಲಾಟ್ಫಾರ್ಮ್ ಅಪ್ ಟು 8+8 GB ಸ್ಟೋರೇಜ್ ಬರ್ತದೆ 256 GB ಒಂದು 8 GB RAM ದ 15 ವರ್ಷನ್ ಆಂಡ್ರಾಯ್ಡ್ ಓಕೆ
ಒಂದು ರಿಫ್ರೆಶಿಂಗ್ ರೇಟ್ ಪೂರ ನೆಟ್ ಹೆವಿ ಉಂಡು. ಗೇಮಿಂಗ್ ಗೊಬ್ಬು ನಾಲ್ಕು ಮಾತ್ರ ಸೈಕಾದ ಗೊಬ್ಬೊಲಿ ಮಾತ್ರ ಒಂದು ಪಕ್ಕ ಗೇಮಿಂಗ್ ದಾಖಲೆ ಇಂದು ಪನ್ನಂಚಿನ ಫೋನ್ ಒಂದು ಏನು ನಿಗ್ಲೆ ಗೇಮಿಂಗ್ದ ಪೂರ ಡೀಟೇಲ್ಸ್ ಆದ ನಿಗ್ಲೆ ನೆಕ್ಸ್ಟ್ ವಿಡಿಯೋಡ ಮನ್ಪುಗ ನಿಗ್ಲೆಗೆ. ಸೊ ಇತ್ತೆ ಕ್ಯಾಮರಾ ಪೂರ ತೂವರ ಪೋಂಡ ಲಾಯ್ಕ್ ತೋಜುಂಡು ಒಂದು ಸೆಲ್ಫಿ ಕ್ಯಾಮರಾ ಸೆಲ್ಫಿ ಅಗ್ರಿ ಬ್ರೈಟ್ನೆಸ್ ಆಟೋಮೆಟಿಕ್ಲಿ ಸೂಪರ್ ಪುಂಡದ ಕ್ಲಾರಿಟಿ ಇಲ್ಲ ಉಂಟು. ಬ್ಯಾಕ್ ಕ್ಯಾಮರಾ ಹೆಂಚದೆ ಪ್ರೋ ದೆಪ್ಪುನು ಅವ ಸೆಟ್ಟಿಂಗ್ ಇಪ್ಪು ನಾವು ಚೇಂಜ್ ಮಾಡ್ದು ಈ ಸೆಟ್ಟಿಂಗ್ ದಿಡನ ಎಡ್ಡೆ ಬರ್ಬಿಡುತ್ತೆ. ಬ್ಯಾಕ್ ಕ್ಯಾಮರಾ ತೊಲೆ ಸಕ್ಕದಾದ ಬರ್ತೀನಿ ನ್ಯಾಚುರಲ್ ಆದ ಬೈಲಕ್ಕೆ ಬರ್ತೀನಿ. ಒಂದು ಫ್ರಂಟ್ ಕ್ಯಾಮರಾ ಒಂದು ಬ್ಯಾಕ್ ಕ್ಯಾಮರಾ ಓಕೆ ಕ್ಯಾಮರಾ ವಾವ್ ಸೈಕೋನ್ ಶ್ರೀ ಸ್ಯಾಚುರೇಷನ್ ಪೂರ ಸಖತ್ ಅದು ಕೊತ್ತಿರು ನೆಟ್ ನೇಚರ್ ಫೋಟೋಗ್ರಾಫಿ ಪೂರ ಮನ್ಪೊಡು ಅಪ್ಪಾಗ ನಿಂಗೆ ಈಗ ಐನಾತ್ ನೆತ್ತ ಕ್ಯಾಮರಾ ಕ್ವಾಲಿಟಿ ನಿಂಗೆ ಎಂಚೋನು ಗೊತ್ತಾಗ ಬ್ಯಾಟ್ರಿ ಏನು వచ్చి ನಿಂಗೆ ಅರೌಂಡ್ 8,000 mAh ನಿಗ್ಲೆಗೆ ನಾನು ನೆಕ್ಸ್ಟ್ ನೆತ್ತ ಪರ್ಫಾರ್ಮೆನ್ಸ್ ಎಂಚೊಂಡು ಪಂಡದ ನಿಗ್ಲೆಗೆ ತೆರೆಯೋಡ್ದಿತ್ತು. ನಾನು ನಿಗ್ಲೆಗೆ ಕಮೆಂಟ್ ಮನ್ಪುಲೆ ಈ ವಿಡಿಯೋಡೆ ಏತ್ ಕಮೆಂಟ್ ಬರ್ಕೊಂಡು ತುಕ ಕಮೆಂಟ್ ತಮಿತ್ಯಾನ ನೆತ್ತ ಪರ್ಫಾರ್ಮೆನ್ಸ್ ಆವಡು ಎಂತ ಕ್ಯಾಮರಾ ಕ್ವಾಲಿಟಿ ಗೇಮಿಂಗ್ ಪರ್ಫಾರ್ಮೆನ್ಸ್ ಎಂಚೊಂಡು ಪಂಡದು ನಿಗ್ಲೆ ಖಂಡಿತವಾದ ನೆಕ್ಸ್ಟ್ ವಿಡಿಯೋಡೆ ಏನು ಪಕ್ಕ ಮನ್ಪೆ ನಿಗ್ಲೆ ಕಮೆಂಟ್ ಮನ್ಪುಲೆ ಏತ್ ಕಮೆಂಟ್ ಜಾಸ್ತಿ ಬರ್ಮ ಐನಾತೇನು ಕಮೆಂಟ್ ಮನ್ಪುಲೆ. ಸೊ ಬಿಗ್ ಬಿಲಿಯನ್ ಡೇಗೆ ನಮ್ಮ ರೆಡ್ ಮೊಬೈಲ್ ತೆಗ್ದಾತ್ ಆಲ್ರೆಡಿ ತುಕ ರಡ್ಡೆ ತಲ ನಿಕ್ಲೆ ಐನತ್ ಪರ್ಫಾರ್ಮೆನ್ಸ್ ದ ವೀಡಿಯೋಸ್ ಪಾಡ್ರ ನಮ್ಮ ಏನು ಮನ್ಪೆ ನಿಕ್ಲೆಗ್ ಇಂಕ್ ಕಮೆಂಟ್ ಮನ್ಪೊಂಡಿಕ್ಲಿ. ಸೊ ಈ ವಿಡಿಯೋ ಏನು ಇದಕ್ಕೆ ಏನು ಮಂತಲ್ಲ ಇಷ್ಟ ಏನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಹೊತ್ಲೆ ಕಮೆಂಟ್ ಮನ್ಪ್ಲೆ ಅಡೆ ಮುಟ್ಟ ತಿಕ್ಕ ನೆಕ್ಸ್ಟ್ ವಿಡಿಯೋಡು